ಬ್ಯಾಕ್ ಫ್ರೆಂಡ್ಸ್ ಎಂಕಲ್ ಇತ್ತೆ ಬಬ್ಬು ಸ್ವಾಮಿ ದೇವಸ್ಥಾನ ಪೋಂದುಲ್ಲ ಅಲ್ಲೇ ಉದಯವಾಣಿ ಪ್ರೆಸ್ ತಂಡರ್ದ ಮಸ್ತ್ ಕಂಪನಿಲ್ ಬರುಂಡ ಮಿತ್ತಡ್ ಯೂನಿಟ್ 1 ಇತ್ತಂದು ಚೆಂದ ರಜ್ಜನ ವೈದ್ಯರು ಒಂಜೊಂಜಿ ರೂಟ್ ಪನ್ನ ಒಂದುಲ್ಲೇರು ಹೆಂಗ್ ಗೊತ್ತಾ ಒಂದಿಜ್ಜಿ ಎಂಚ ಪಂದು ಇದು ಯೂನಿಟ್ 4 ಹತ್ರ ಹೋಗುದು ಈಗ ಹೋದ್ರೆ ಎಲ್ಲ ಹೋಗುದು ಅದು ತೋರಿಸ್ತೀನಿ ಇದು ಇದು ಅನ್ಸುತ್ತೆ ಬರ್ತಾ ಎಂಕಲ್ ರೋಡ್ ಮಾತ್ರ ಸೂಪರ್ ಉಂಟು. ಓಹೋ ಇಲ್ಲ ಕಮೆಂಟ್ ಮಾಡಿ ನಾವೆಲ್ಲ ನೋಡಿದ್ದೀವಿ ಎಷ್ಟಿತ್ತು ಹಳೆ ಅಂದು ನಟೇಶ್ವರ ನಗೊಂಥರ ಹೈವೇದ ಫೀಲ್ ಆಗ್ತುಂಡು ನಿಮ್ದು ಯಾವ ರೋಡ್ ಟಚ್ ಆಗುತ್ತೆ ಅಶೋಕ್ ಹತ್ನದ ಗಗ್ಗರ ಅದಲ್ಲ ಮೊಸಳೆದ ಅದನ್ನ ಕತೆ ಓ ದೀಪು ಚಕ್ಕುಲಿ ಅಲ್ಲ ಉಂಡ ನಿಜ ಎಲ್ಲ ವಿಜ್ಜ ಮೊಬೈಲ್ ಎಲ್ಲ ವಿಜ್ಜ ಅಂಡ್ ಐತಲ್ಲೇ ಕೊಂಡ್ರಜ್ಜಂದೆ ಗಾರ್ಡನ್ ಮತ್ತು sad. జీర్ణోద్ధార అది షోక్ అవుతుంది దేవస్థానం షోక్ అవుతుంది ఫుల్ సుತ್ತ స్పేస్లో ఉంది బరువు హెడ్ సారీ ಗಾರ್ಡನ್ ಪೂರ ಶೋಕತ್ ಐಟೆ ಮೇನ್ ರೋಡ್ ಉಂಟು ಉಡುಪಿ ದಕ್ಕಲ ಇಂಚಲ ಬರೋಡಿ ತೆಕ್ಕಲ ವಾಪಸ್ ಪೋಂದುಲ್ಲ ಮಸ್ತ್ ಖುಷಿ ಆಂಡ್ ಒಂಥರ ಪೀಸ್ ಫುಲ್ಲು ಪ್ಲೇಸ್ ಜನ ಆತಿಜ್ಜಿ ಬಟ್ ರಶ್ ಇಪ್ಪುಂಡಿಗೆ ಜನ ಇನಿ ಆತಿಜ್ಜಾಂಡ್ ಎಂಕಲು ನೂಲು ಕೇಂಡ ಪಂಡ ಒಂಜಿ ನೂಲು 10 ರೂಪಾಯಿದಲ್ಲ ಕದೆಪ್ಪೇರಿಗೆ ಎಂಕ್ಲೆಗೆ 5 ರೂಪಾಯಿ ಎತ್ತದ ಪಂಡ ಹೊಲ್ತ ಊರು ಕೇಂಡೇರು ಕುಡ್ಲ ಪಂಡ ಪಂಡ ನೆಟ್ಟೆ ಕಾರವಾರ ಆ ಸೈಡ್ ದಕ್ಲೆ ಜಾಸ್ತಿ ಬರ್ಪುನಿ ಎಂಚ ಕುಡ್ಲ ಪಣ್ಣಾಗ ಅಕ್ಲೆ ಮಸ್ತ್ ಖುಷಿ ಆಂಡ್ ಅಂಚ ನೂಲು ಪುರ ಕೊರಿಯೇರು ವಾಪಸ್ ಪೋಪುನು ಒಂಥರ ಮನಸ್ಸು ಒಂಥರ ಸಂತೋಷ ಖುಷಿ ಒಂದುಂಡು ಅಕ್ಲೆ ತುಳುಪಾತೆರೆ ಅದ ಮಸ್ತ್ ಖುಷಿ ಆಗಿ ಪಂಡಟೆ ಮಸ್ತ್ ಕಾಲೇಜ್ ಪೂರ ಉಂಡು ಇನ್ಸ್ಟಿಟ್ಯೂಷನ್ ಅಕ್ಲೆ ಪೂರ ಜೋಕುಲು ಬರ್ಪೆರ್ಗೆ ಪೂರ ಇಂಗ್ಲೀಷ್ ಕನ್ನಡದಕ್ಲೆ ಬರ್ಪುಂಡು ಎಂಚ ತುಳುಕಿ ಅಂದಕ್ಲೆ ಖುಷಿ ಆನಿಗೆ ಮಸ್ತ್ ಮೇನ್ ರೋಡ್ದ ಸೈಡ್ ಉಂಡು ಎಂಟ್ರೆನ್ಸ್ ಸೂಪರ್ ಮಲ್ದೇರ್ ಮಾತ್ರ ಗಾರ್ಡನ್ ಒಂದು ಪೂರ ಶೋಕ್ ಆತನು ಟೈಮ್ ಆಜಿ 40 ಬತ್ತಂಡು ಇಂಕ್ಲಿತ್ತ ವಾಪಸ್ ಪೋಡು ಬರ್ಸ ಪನಿ ಕುರ್ತು ಒಂದು ಉಂಡಿತ್ತೆ ತಿಕ್ಕೊಂಡ ಗೊತ್ತುಜಿ ಬರ್ಸ ಇಂಕ್ಲೆ
ಮೇನ್ ರೋಡ್ ಸೈಡ್ ಉಂಡು. ಇನ್ನು ಕೆನರಾ ಮಾಲ್ಗೆ ಪೋದ್ ಬರ್ಕ ಅಂದುಲ್ಲ. ಕೆನರಾ ಮಾಲ್ ಗೊರ ಪೋದ್ ಬರ್ಕ ಇಂಚೊಂಡು ತುಕೋಲೆ ನಾಳೆ ದೆತ್ತೊಂಡ್ರೆ ಗಿಜ್ಜಿ ಪೊಕ್ಕಡೆ ಪೋಪುಂಟು ತೂದ್ ಬರ್ಕ ಬಂದು ಅಲ್ಲೊಂದು video long. What is this? Crocs. कितना? 670. Oh dear. $1,400 ಈ ಕುರಿಕ್ ಸರಿ. ವಾವ್ ಡಾಲ್ ಸಕ್ಕತ್ತುಂಡು. ಮುಂದೆ ನೀನು ಯಾತು ಮೀಶೋ ಹೊಡ್ತೀಯ ಗೈಸ್ ತರಕಾರಿ ಪೂರ ಲುಂಬುನಾಗೆ ನೀರು ಪೋಪುಂಡು. ನಮ್ಮ ಮೀಶೋಡೆ ಕಮ್ಮಿ ತಿಕ್ಕೊಂಡು ಹೋಗ್ಬೋದು. ಕಾಸ್ಟ್ಲಿ ಪಂಡ ಕಾಸ್ಟ್ಲಿ. ಸ್ವಲ್ಪ ಮೂಜಿನೇ ಫ್ಲೋರ್ ಬತ್ತ ನಮ್ಮ ಮೂವಿದ ಥಿಯೇಟರ್ಗೆ ಅನಾರ್ಕಲಿ ಮೂವಿ ಪುರ ಫುಲ್ ಹಾಂ ತುಲೆ ಅನಾರ್ಕಲಿ ಮಸ್ತ್ ಮೂವಿ ಇಲ್ಲ ಪುರ ಪಾಡ್ದೇರು ಬೆರಸ್ ಸಿನಿಮಾಸ್ ರಾಶ್ ಎಂಕಲ್ ಪಿರ ಪೋಂದುಲ್ಲ ಫಿಲ್ಮ್ಗೆ ಅಂದ ಪೋಯಿನಿ ಅಲ್ಲಿ ಫಿಲ್ಮ್ ಲೇಟ್ ಉಂಡು ಅಂಚ ಎಂಕ್ಲೆಗ್ ಕತ್ತಲೆ ಅಂಡತೆ ಬೊಕ ಪಿ ಜಿ ಪೋಡತೆ ಐಕ್ ಸೀದಾ ಪಿರಾಣಿ ಬತ್ತ ನಾ ಪೋಪುನು ವಾಪ ಬಾಸ್ ಪೋಂದುಲ್ಲ. ಹಾಂ ಇಂತಲೆ ಕಸ್ತೂರ್ಬಾ KMC ಅದೇ ಅದು ಕಚ್ಚಿಫಲ್ ಓಡಿಸು ತಗ ಅದು ಫುಲ್ಲು ಸ್ಪ್ರೆಡ್ ಆಯ್ತು ಗಂಧ ಪ್ರಪಂಚನ ಗಂಧ ಫುಲ್ಲು ಸ್ಪ್ರೆಡ್ ಆನಂದ್ ಕೈಟ್ ಉಜ್ಜೆ ತಗೊಲೆ ಅದರಲ್ಲೇ ಉಜ್ಜೆನ ಫೈನಲಿ ಎಂಕಲ PG ಮುಟ್ಟಿ ಐತೆ ಬಸ್ ಜತ್ತಿನ ಹತ್ರ ರೋಡ್ ಕ್ರಾಸ್ ಮಾಡ್ಬೇಕು ಬೈ. ಅಲ್ಮದ್ ಗಾಡಿ ಅಲ್ಲೊಂದು ಗಾಡಿ ನಿಂಗೆಲ್ಲ PG ಗೈಸ್. ಓಕೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ನಾನು ಇಂಥ ವ್ಲಾಗ್ ನೀಡಿಗೆ ಎಂಡ್ ಮಾಡ್ತಂದಿಲ್ಲ ಬಾಯ್.